ಸಾಫ್ಟ್ ಆಯಿನ ಲೇಯರ್ಡ್ ಕಾಯಿ ಹೋಳಿಗೆ ತುಲೆ ಸೂಪರ್ ಟೇಸ್ಟಿ ಆಪುಂಡು ಮಾತಾಗಲ್ಲ ಇಷ್ಟ ಮಲ್ಪುವೆರು ಫ್ರೆಂಡ್ಸ್. ಹಾಯ್ ಫ್ರೆಂಡ್ಸ್, ಬಲ್ಲಾಲ್ಸ್ ಕ್ಯಾಬ್ ಉಸುಗು ಯಾನ ನಿಗಲ್ನ ಮೋಕೆದ ಅಶ್ವಿನಿ ಶೆಟ್ಟಿ ನಿಗಲೇನ್ ಮಾತ ಮೋಕೆಡೆ ಎದುಕೊಂಬೆ ಇನಿ ವರಮಹಾಲಕ್ಷ್ಮಿ ಪರ್ಬಗು ಪಾಕ ದಾಂತೆ ಕಾಯಿ ಹೋಳಿಗೆನ ಎಂಚ ಎಂಕಲ್ ಇಲ್ಲಡೆ ರೆಡಿ ಮಲ್ತೊಮ್ಮಿನಿ ಪಂಡದ ತೋಜಾವೆ ನಿಗಲೆಗೆ ಇಷ್ಟ ಅಂಡ ವರಮಹಾಲಕ್ಷ್ಮಿ ಪರ್ಬದಾನಿ ಒಂದನ್ನು ರೆಡಿ ಮಲ್ತದ ದೇವರಿಗೆ ಅರ್ಪಣೆ ಮಲ್ಪಲೆ ಎಂಚ ಆಂಡು ಪಂಡದ ಎಂಕ್ ತೆರಿಪಾರೆ ಮದ ಪೊಡ್ಚಿ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಲ್ಪನ ಮೂಲಕ ತೆರಿಪಾಲೆ ಫ್ರೆಂಡ್ಸ್. ಈ ವಿಡಿಯೋಗೊಂಜಿ ಲೈಕ್ ಕೊರ್ಲೆ ಬಲ್ಲಾಲ್ಸ್ ಕ್ಯಾಬೂಸ್ನ ಫಸ್ಟ್ ಟೈಮ್ ತೂಪಿನಗ್ಲಿಂದ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪಲೆ. ಕಾಯಿ ಹೋಳಿಗೆ ಮಲ್ಪರೆಗೆ ಒಂಜಿ ಬೌಲ್ದಾತು ತಾರಾಯಿನು ಒಂಚೂರು ಮಿಕ್ಸ್ಡ್ ಪಾಡ್ದು ನರ್ಗಾದ ದೀತೆ ನೀರು ಪಾಡ್ದು ಜಂಚನೆ ಅರ್ಧ ಬೌಲ್ದಾತು ರವ ಬಾಂಬೆ ರವ ಅತ್ತಡ ಚಿರೋಟಿ ರವ 1/4 kg ಬೆಲ್ಲ ಮೈದಾ ಒಂಜಿ ಬೌಲ್ದಾತುಂಡು ಏಲಕ್ಕಿದ ಪೊಡಿ ರುಚಿಕ ಬೋಡಾಯಿನಾತು ಉಪ್ಪು ತುಪ್ಪ ಕಾಯರೆಗ್ ಮಂಜಲ್ದ ಪೊಡಿ 4-5 ಟೇಬಲ್ ಸ್ಪೂನ್ ಎಣ್ಣೆ ಸನ್ಫ್ಲವರ್ ಆಯಿಲ್ ದತ್ತೊಂದೆ ಇತ್ತೆ ಬೆಚ್ಚಾತಿನ ಪ್ಯಾನಗೆ ಫಸ್ಟಿಗೆ ಬೆಲ್ಲನ ಆ್ಯಡ್ ಮಲ್ತೊಂದುಲ್ಲೆ. ಈ ಬೆಲ್ಲ ಒಂತೆ ಸ್ವೀಟ್ ಉಂಡು ಕಜವಿಜ್ಜಿ ಕ್ಲೀನ್ ಉಂಡು ಬೆಲ್ಲ ಬೊಕ್ಕ ಕಲರ್ಲ ಒಂತೆ ಬ್ರೈಟ್ ಉಂಡು ಡಾರ್ಕ್ ಕಲರ್ದ ಬೆಲ್ಲ ಅಣ್ಣ ನಮ್ಮ ಹೂರಣ ಒಂತೆ ಡಾರ್ಕ್ ಕಲರ್ ಬರ್ಪುಂಡು ಫ್ರೆಂಡ್ಸ್. ಒಂಜಿ 4 ಟೇಬಲ್ ಸ್ಪೂನ್ ದಾತ ನೀರು ಪಾಡ್ದು ಬೆಲ್ಲನ ನೀರು ಮಲ್ತೊಂಗ ಬೆಲ್ಲ ಕೊದಿ ಬರ್ರೆ ಸ್ಟಾರ್ಟ್ ಹಾಕಿನ ತಾರಾಯಿನ ಆ್ಯಡ್ ಮಲ್ತೆ ಫ್ರೆಂಡ್ಸ್. ಪಾಕ ಬರ್ಪಿನ ಅಗತ್ಯ ಇಜ್ಜಿ ಸೊ ಈ ರೆಸಿಪಿಡ್ ಪಾಕ ಮಲ್ಪರ ಇಜ್ಜಿ ಬೆಲ್ಲ ಕರಾಂಡ ಅಂಡು ಕಜ ಉಂಡುಂದಾಂಡ ಅರ್ಥ ಕಲೆಲೆ ಬೆಲ್ಲದ ಪಾಕ ನೀರನ್ನು ಇತ್ತೆ ಲಾಯ್ಕ್ ಮಿಕ್ಸ್ ಮಲ್ತೇವೇನು ತಾರಾಯಿದ ಪೂನು ಪಾಡ್ದಿನವೇನು ಮತ್ತು ಮಿಕ್ಸಿಗೆ ಪಾಡ್ರಂಡ ಎಡ್ಡೆ ಹಾಪುಂಡು ತಾರಾಯಿನ ಉಪ್ಪು ರುಚಿಕ ಬೋಡಾಯಿನತ್ತು ಬೆಲ್ಲಡ ಉಪ್ಪು ಉಪ್ಪುಂಡು ಫ್ರೆಂಡ್ಸ್. ಸೊ ತೂದು ಪಾಡೊನ್ಲೆ ಈ ಟೈಮ್ ಡ್ಯಾನ ಬಾಂಬೆ ರವನ ಆ್ಯಡ್ ಮಲ್ತೆ ಬಾಂಬೆ ರವ ಬೊಡ್ಚಿ ಪನ್ಪಿನಗಲು ಕುಡ ಅರ್ಧ ಬೌಲ್ದಾತು ತಾರಾಯಿದ ಪೂನೆ ಪಾಡೊನ್ಲೆ ಬಾಂಬೆ ರವ ಪಾಡಂಡ ಟೇಸ್ಟ್ ಒಂತೆ ಡಿಫ್ರೆಂಟ್ ಆದ ಎಡ್ಡೆ ಬರ್ಪುಂಡು ಬೊಡ್ಚಿ ಪನ್ಪಿನಗಲು ಸ್ಕಿಪ್ ಮಲ್ತದು ತಾರಾಯಿದ ಪೂನೆ ಆ್ಯಡ್ ಮಲ್ತೊನ್ನೊಲಿ ತುಲೆ ನೀರಿತ್ತಿನ ಹೂರಣ ಅಂತೆ ಗಟ್ಟಿ ಗಟ್ಟಿ ಬರ್ಪುಂಡು. ನಮ್ಮ ಪಾಕ ದೀಯಡ ಚಪ್ಪ್ಯಾನಾಗ ಫುಲ್ ಗಟ್ಟಿ ಆಪುಂಡು ಹೂರಣ ಸ್ಟಫಿಂಗ್ ಅಂಚಾದಿಯಾನ ಪಾಕ ದೀ ಒಡ್ಚಿ ಪನ್ನಿ ಕರೆಕ್ಟಾದ ಮಿಕ್ಸ್ ಆದ ಇತ್ತೆ ಗಟ್ಟಿ ಆಂಡು ಫ್ಲೇಮನ್ನು ಆಫ್ ಮಲ್ಪೊಡು ಗಟ್ಟಿ ಆವಂಬರ್ನಾಗ ಏಲಕ್ಕಿದ ಪೊಡಿ ಪಾಡಿಯೇ ತುಲೆ ಫ್ಲೇಮನ್ನು ಆಫ್ ಮಲ್ತೆಯಾನ ತುಲೆ ಇತ್ತೆ ಎಂಚ ಉಪ್ಪೊಡು ಒಂದ್ಲ ತೋಜಾವೆ ಆ ಹೂರಣನ ಒಂಜಿ ಬಾಲ್ದಲಕ ಮಲ್ಪರ ಅಂಡ ಅಂಡು ಎಸ್ ಫ್ಲೇಮನ್ನು ಆಫ್ ಮಲ್ತದು ಲಾಸ್ಟಿಗೆ ಒಂಜಿ ಟೇಬಲ್ ಸ್ಪೂನ್ ದಾತು ತುಪ್ಪ ಪಾಡೋನ್ಲೆ ಕಂಪ್ಲೀಟ್ ಆದ ಒಂದೇನು ಚಪ್ಪೆ ಅವರೇ ಬಿಡೋಡು. ಎಸ್ ತುಪ್ಪ ಆ ಸ್ಟಫಿಂಗಿಗೆ ಎಡ್ಡೆ ಫ್ಲೇವರ್ ಆ್ಯಡ್ ಮಲ್ಪುಂಡು ಇತ್ತೆ ನಮ್ಮ ಹಿಟ್ಟು ಕಲಡಾಗ ಮೈದಾ ಹಿಟ್ಟನ್ನು ಮಲ್ಲ ಮಿಕ್ಸಿಂಗ್ ಬೌಲಿಗೆ ಟ್ರಾನ್ಸ್ಫರ್ ಮಲ್ತದು ಉಪ್ಪು ಮಂಜಲ್ದ ಪೊಡಿ ಅರ್ಧ ಟೇಬಲ್ ಸ್ಪೂನ್ ಕಲರಿಗೋಸ್ಕರ ಪಾಡೊಂದುಲ್ಲೆ ಎಣ್ಣೆ ಒಂತೆ ಎಣ್ಣೆ ಅಂಚನೆ ದೀಪ ಐತೆ ಒಂತೆ ಮಾತ್ರ ಪಾಡಿಯೇ ಅಂಚನೆ ಒಂಜಿ ಎಲ್ಲಿಯ ಮಿಕ್ಸ್ ಫ್ರೆಂಡ್ಸ್. ಹೋಳಿಗೆ ಮಲ್ಪುನು ಮಸ್ತ್ ಈಸಿ ಹೊರಕ್ಕೆ ನಮ್ಮ 10-15 ಹೋಳಿಗೆ ಮಲ್ತೊನ್ನೊಲಿ ಆರಾಮಾದ ಒರ್ತೆ ದಾಲ ಟೆನ್ಷನ್ ಉಪ್ಪುಜಿ ತುಲೆ ಇಂಚ ಮಿಕ್ಸ್ ಮಲ್ತಿಗಿನ ಏತ್ ಬೋರ್ಡ್ ಆತೆ ನೀರು ಪಾಡ್ದು ಕಲೆಡಾಗ ಒರನ್ನೆ ನೀರು ಆ್ಯಡ್ ಮಲ್ತೊನ್ನೊಡ್ಚಿ ಕನ್ಸಿಸ್ಟೆನ್ಸಿಲ ಆತೆ ಚಪಾತಿ ಹಿಟ್ಟಿಡ್ದು ಒಂತೆ ನೀರು ಉಪ್ಪೋಡು ಮಸ್ತ್ ಗಟ್ಟಿ ಅಂಡಲ ಹೋಳಿಗೆ ಎಂಕಲೆಗೆ ತಟ್ಟರೆ ಕಷ್ಟ ಆಪುಂಡು ಫ್ರೆಂಡ್ಸ್. ನಾನು ಒಂದೆರಡು ದುಂಬು ಕಡಲೆಬೇಳೆ ಹೋಳಿಗೆದ ವಿಡಿಯೋಲ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ದಿತ್ತೆ ಒಂದು ಕಾಯಿ ಹೋಳಿಗೆ ಸೇಮ್ ನಮ್ಮ ಬೇಕ್ರಿ ಸ್ವೀಟ್ ಸ್ಟಾಲ್ಡ್ ಕನಪಾತೆ ಅಂಚನೆ ಆಪುಂಡು ಈ ಹೋಳಿಗೆ ಸಾಫ್ಟ್ ಎಲ್ಲ ಬರ್ಪುಂಡು ಲೇಯರ್ಲ ಉಪ್ಪುಂಡು ಎಡ್ಡೆ ಟೇಸ್ಟ್ಲ ಉಪ್ಪುಂಡು ಇತ್ತು ಕಲಡದಾಕಿನ ಲಾಸ್ಟಿಗೆ ಒಂಚೂರು ಎಣ್ಣೆ ಪಾಡ್ದು
ರೆಸ್ಟ್ ಮಲ್ಪರೆ ಬಿಡೋಡು ಈ ಹಿಟ್ಟನ್ನು ಒಂಜಿ 10 ಮಿನಿಟ್ ಅನಾಗ ಎಂಕಲ್ ಹೂರಣ ರೆಡಿ ಮಲ್ತದೀತಿನಲ್ಲ ಚಪ್ಪೆ ಹಾಪುಂಡು ಒಂಜಿ ಎಲ್ಲಿ ಮಿಕ್ಸ್ ಕೊರ್ದು ಮುಚ್ಚುದು ದೀಪಯಾನ ಆಫ್ಟರ್ 10 ಮಿನಿಟ್ಸ್ ಮಸ್ತ್ ಸಾಫ್ಟ್ ಆತಂಡು ಡೋ ಲೆಮನ್ ಸೈಜ್ದ ಡೋನು ಸಪ್ರೇಟ್ ಮಲ್ತೆ ಅವೇನು ಒಂಜಿ ಪ್ಲಾಸ್ಟಿಕ್ ಕವರ್ ಯಾನ್ ಮುಲ್ಪ ಗೋಧಿ ಹಿಟ್ಟದ ಕವರನ್ನು ದೆತೊಂದೆ ಐಕೊಂತ ಎಣ್ಣೆನ ಗ್ರೀಸ್ ಮಲ್ಪುಗ ಐತ ಮಿತ್ತು ಡೋನು ದೀದು ಒಂತೆ ಫ್ಲ್ಯಾಟ್ ಮಲ್ಪುಗಡು ಎಸ್ ವರಮಹಾಲಕ್ಷ್ಮಿಗೆ ಹಬ್ಬಗೆ ಪರ್ಫೆಕ್ಟ್ ಆಯ್ನ ಒಂಜಿ ಸ್ವೀಟ್ ರೆಸಿಪಿ ಒಂದು ಈ ಹೂರಣನ ಒಂತೆ ಸಪ್ರೇಟ್ ಮಲ್ತದು ಆ ಹಿಟ್ಟದ ನಡುಟು ದೀದು ಎಜ್ಜಸ್ಸನ್ನು ಸೀಲ್ ಮಲ್ಪೊಡು ಎಕ್ಸ್ಟ್ರಾ ಹಿಟ್ಟು ಉಂಡುಂದಾಂಡ ಅವೇನು ಕಲೆದು ಸಪ್ರೇಟ್ ಮಲ್ಪಲೆ ಇತ್ತೆ ಕೂಡ ಒಂತೆ ಎಣ್ಣೆನ ಪಾಡ್ದು ಕೈತ ಬಿರೆಲೆಡೆ ಫ್ಲ್ಯಾಟ್ ಮಲ್ಪಲೆ ರೋಲ್ ಮಲ್ಪೊಡೊಂದಿಜ್ಜಿ ಕೈತ ಬಿರೆಲೆಡೆ ಈಸಿ ಆದವು ಫ್ಲ್ಯಾಟ್ ಆವಂಬರ್ಪುಂಡು ಹೋಳಿಗೆ ಎಲ್ಲಿ ಎಲ್ಲಿ ಸೈಜರ್ ಇತ್ತಂಡ ತೂವರೆಗ್ಲ ಪೊರ್ಲು ತೋಜುಂಡು ಕಾಯಿ ಹೋಳಿಗೆ ಎಸ್ಪೆಷಲಿ ಸೊ ಮಸ್ತ್ ಮಲ್ಲ ಮಲ್ಪರೆ ಪೋಡ್ಚಿ ಒಂತೆ ಹಿಟ್ಟನೆ ಕಲೆದು ಇತೆ ಮಲ್ಲ ಹೋಳಿಗೆ ರೆಡಿ ಮಲ್ಪಲೆ ತೂಲೆ ಕರೆಕ್ಟ್ ಆದ ಸ್ಪ್ರೆಡ್ ಆತನ ಹೂರಣಲ ಕಲರ್ಲ ಶೋಕ್ ಬೈದಂಡು ಇತ್ತೆ ರೆಡಿ ಆತಿನ ಈ ಹೋಳಿಗೆನ ಪ್ಲಾಸ್ಟಿಕ್ ಕವರ್ಡ್ದು ಸಪ್ರೇಟ್ ಮಲ್ತದು ಬೆಚ್ಚಾತಿನ ತವಕ ಟ್ರಾನ್ಸ್ಫರ್ ಮಲ್ತಂಡಾಂಡು ನೀಟಾದ ಸಪ್ರೇಟ್ ಲಾಪುಂಡು ಕವರ್ ಹಿಡ್ದು ತುಲೆ ಕುಕ್ ಮಲ್ಪನಾಗ ಮಾತ್ರ ತುಪ್ಪನ ಪಾಡೋನ್ಲೆ ಲೋ ಫ್ಲೇಮಡೆ ಕೈಪುಗ ಹೈ ಫ್ಲೇಮಡ್ ಇತ್ತಂಡ ಹೊರನೆ ಕರೆಂಟದ ಪೋಪುಂಡು ಗೋಲ್ಡನ್ ಬ್ರೌನ್ ಸ್ಪಾಟ್ಸ್ ಬರ್ನ ಮುಟ್ಟ ನೀಟಾದ ಸೈಡ್ ಎಡ್ಜಸ್ ಮತ್ತು ಪ್ರೆಸ್ ಮಲ್ತದ ಕಾಯಾವಡು ತುಲೆ ಮಾತಾಗೆಲ್ಲ ಕೇನ್ವೇರು ಅಂಗಡಿ ಕನದಿನವ ಹೋಟೆಲ್ ಕನದಿನವ ಪಂಡದು ಆತ್ ಟೇಸ್ಟ್ ಆಪುಂಡು ಅವಲ್ ಬಬಲ್ಸ್ಲ ಬರ್ರೆ ಸ್ಟಾರ್ಟ್ ಆತನು ಬೆಚ್ಚ ಬೆಚ್ಚ ಹೋಳಿಗೆನ ತುಪ್ಪದೊಟ್ಟಿಗೂ ಸರ್ವ್ ಮಲ್ಪ್ಲೆ ವರಮಹಾಲಕ್ಷ್ಮಿ ಪರ್ಬೋಗು ಸೂಟೇಬಲ್ ಆಯ್ನ ಒಂಜಿ ಡೆಸರ್ಟ್ ಒಂದು ದೇವರೆಗ್ಲ ನೈವೇದ್ಯದಿಲೆ ನಿಗಲೆಗ್ಲ ಇಷ್ಟ ಆಪುಂಡು ಟೇಸ್ಟ್ ಟ್ರೈ ಮಲ್ತಿ ಬೊಕ್ಕ ಕಮೆಂಟ್ ಮಲ್ತದು ವಿಡಿಯೋಗೊಂಜಿ ಲೈಕ್ ಕೊರ್ಲೆ ಫ್ರೆಂಡ್ಸ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.